ಇದು ಯಾರು ಬರೆದ ಕತೆಯು, ಇದು ನನಗಾಗಿ ಬಂದ ವ್ಯತೆಯು. ಯಪ್ಪ ದೇವರೇ, ಬೇಲೆ ಮಲ್ತು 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 ಸೊಂಟ ಪೊಲ್ಲಿದು ಪೋತುಂಡು. ಎನ್ನ ಕಷ್ಟಕ್ಕೇನರೆ ಎಲ್ಲ ಇಜ್ಜೆರತ ದೇವರೇ, ಎನ್ನ ಕಷ್ಟಕ್ಕೇನರೆ ಇರಾಂಡಲ ಭೂಮಿಗೆ ಜತದು ಬರೋಲಿಯತ. ಗುಡ್ ಮಾರ್ನಿಂಗ್ ಅಮ್ಮ. ದಾದಮ್ಮ ಬೊಲ್ಪು ಬೊಲ್ಪುಗೆ ದೇವರಿಗೆ ದಾದನ ಕಂಪ್ಲೇಂಟ್ ಮಾಡ್ತಂದುಲ್ಲಾರು. ಏನನ್ನ ಲಕ್ಕದುಂಡ ಯಾನೆ ಬತ್ತದಿರೆಗೆ ಹೆಲ್ಪ್ ಮಾಡ್ತಿದ್ವೇತ. ದಾದೆ ಯಾನಿ ನನ್ ಲಕ್ಕಾರ ಏತು ಬರ್ತಲ್ಲ ಅಲಾರಾಮ್ ಲೆಕ್ಕ ಬರೋಡ. ನಿಕ್ಕ ಲಕ್ಕಾರ ಗೊತ್ತಾಪುಜ ಏಪಲ ಯಾನಿ ನನ್ ಲಕ್ಕಾರ ಬರೋಡ. ದಾದ ಪಂಡೈ ಇಂಕ್ ಹೆಲ್ಪ್ ಮಲ್ಪೋನ ಏರಂಡಲ ನೆನ್ನ ಕೇಂಡ ತೆಲಿಪೆರು ಹುಷಾರ್. ಅಮ್ಮ ಜಸ್ಟ್ ಯಾನ ಲಕ್ಕಾರ ಪನ್ನಿಕ್ ಈತು ಪೂರ ನೆರೋಡ ಇರು. ಅಡಿಗೆ ಮಲ್ತೊಂದುಲ್ಲಾರ ಯಾನ್ ಪೋದು ಬಾಕಿಲ್ ದಲ್ಪ ಕಜಾಡಿತದು ರಂಗೋಲಿ ಪಾಡಡ. ಹಾ ಮಧ್ಯಾಹ್ನ ಪೋ ರಂಗೋಲಿ ಪಾಡ್ರೆ. ಗಡಿಯಾರ ತೂಲ ಇತ್ತೆ ಟೈಮ್ ಏತಾಂಡು ಆಲ್ರೆಡಿ 12 ಗಂಟೆ ಆತಂಡು. ಇತ್ತೆ ಪೋಪನ ರಂಗೋಲಿ ಪಾಡ್ರೆ. ಈ ಪಾಡ್ನ ರಂಗೋಲಿ ನೇರ್ಲ ತುಯ್ಯರ್ಂಡ ಇಲ್ಲಡೆ ಬತ್ತಿನಕ್ಲ ಪಿರ ಬಲಿಪೇರು. ಈ ಪಾಡ್ನ ರಂಗೋಲಿ ಗಣಿತ ಲೆಕ್ಕದ ಲೆಕ್ಕೆಪ್ಪುಂಡು ಐನ್ ತುಯ್ಯರಂಡಲ ಆಪುಂಡ. ದಾದ ಅಮ್ಮ ಇರು ಯಾನ್ ದಾದ ಅಂಡಲ ಬೇಲೆ ಮಲ್ಪೆ ಪನ್ನಾಗ ದಾದ ಅಂಡಲ ಪನ್ಪರು. ಯಾನ್ ಹೂ ಬೇಲೆ ಮಲ್ತಂಡಲ ಇರೆಗೆ ಇಷ್ಟ ಅಪ್ಪುಜಿ. ಮಲ್ಲೆಜ್ಜಿ ಯಾನಿನಿ ತರಕಾರಿ ಕಟ್ಟು ಮಲ್ತು ಕೊರಡ. ಕಜಿಪು ಪೂರ ಆಯ್ ಬುಕ್ಕ ಬಲ ತರಕಾರಿ ಕಟ್ಟು ಮಲ್ತು ಕೊರ್ಪೆ ಅಂದು. ಈ ತರಕಾರಿ ಕಟ್ಟು ಮಲ್ತು ಕೊರ್ಪಂದು ಯಾಂದಾನೆ ಕಚ್ಪು ಮಲ್ಪಂದೆ ಕುಲ್ಲೋಡ. ಕಜಿಪುಲ ಅಂಡ ಅಮ್ಮ ಅಂಚಂಡ ಏನ್ ಪಾತ್ರೆ ದೆಕ್ಕೋಡ. ಏ ನಿಕ್ಕಿನಿ ದಾದ ಆತಂಡು ದಾದ ದಾದ ಪಾತ್ರೆ ರುಂದುಲ್ಲ ಲಕ್ಕದು ರಾತ್ರ ಹೂವಂಡಲ ಮೂವಿ ತೂಯನ. ಇನಿದಾನೆ ಈ ತೆಡ್ಡೆ ಮಗಲಾತ ಅವು ಮಲ್ಪೊಡ ಬೇಲೆ ಇಂದು ಮಲ್ಪೊಡ ಬೇಲೆ ಅಂದಿಕೇನೊಂದುಲ್ಲ. ಇನಿ ಸೂರ್ಯ ಓ ಕಡೆಟ್ಟು ಪುಟ್ಟದೆ ಎಂಕೆ ಕನ್ಫ್ಯೂಷನ್ ಒಂದುಂಡು. ದಾದೆ ಅಮ್ಮ ಇರು ದಾದ ಅಂಡಲ ಬೇಲೆ ಮಲ್ಪುವೆ ಪನ್ನಗ ದಾದ ಅಂಡಲ ಒಂಜಿ ಪನ್ಪರು. ಐಬೊಕ್ಕ ದಾಲ ಬೇಲೆ ಮಲ್ಪುಜಿ ಪಂಡುದು ಅಪೆದೆಲ್ಲ ದಕ್ಕಲ ಇಪೆದೆಲ್ಲ ದಕ್ಕಲ ಪೂರ ಪನೊಂದು ಬರ್ಪರು. ಇತ್ತೆ ದಾದ ಬೇಲೆ ಮಲ್ಪೊಡು ಒಂದು ಪನ್ಪರ. ಹಾ ಎಂಕೇಪಲ ನಿಕ್ ನೆರ್ಪುನನೆ ಬೇಲೆ ತುಲ ನಿಕ್ ನೆರ್ಜಿಂಡ ಯಾನ್ ಉಂಡಿ ನೆಂಕ್ ಕರಾವಣನೆ ಇಜ್ಜಿ ತುಲ ಐಕೆ ಏಪಲ ನಿಕ್ ನೆರ್ಪುನಿ. ಇತ್ತೆ ದಾದೆ ಈರೆಂಕ್ ದಾದಾಂಡಲ ಬೇಲೆ ಪನ್ಪರ ಅತ್ಯಾಂ ಪೋದು ಟಿವಿ ತೂವೋಡ. ಓ ನಿಕ್ಕಿತ್ತೆ ಟಿವಿ ತೂವೋಡಾಂಡ. ಟಿವಿ ತೂ ಒಂದು ಕುಲ್ಲುಂಡ ಓಲ ಅಮ್ಮ ನೆರ್ಪಲ್ ಪಂಡದು ಅವು ಬೇಲೆ ಮಲ್ಪೊಡ ಇಂದು ಬೇಲೆ ಮಲ್ಪೊಡ ಅಂದಕ್ಕೇನರ ಬತ್ತಿನಾ ಪೋದೆ ಮುಲ್ತು. ದಾದ ಬೋಡಾಂಡಲ ಮಲ್ಪಿ ಯಾನ್ ನೆಮ್ಮದಿರ್ಪೋದು ಟಿವಿ ತುಪ್ಪೆ ಬತ್ತಲು ಮಲ್ಲ ಜನತಲೆಕ. ಅಯ್ಯೋ ಏರ್ ನನ್ನ ಫೋನ್ ಬರೋನುಂಡು. ಹಾ ಹಲೋ ಪದ್ಮ ದಾನೆಯ ಬಾರಿ ಅಪೂರ್ಪ. ಒಕ ದಾದ ಸಮಾಚಾರ. ಹಾ ಯಾನ್ ಹುಷಾರು ಇಲ್ಲೆ ಒಂಜಿ ಫೋನ್ ದೆಪ್ಪೆರ ಟೈಮ್ ಇಜ್ಜಿ ಆತ್ಲ ಬೇಲೆ ಇಲ್ಲಲು ಏತು ಬೇಲೆ ಮಲ್ತುಂಡಲ ಮುಗಿಪ್ಪು ನನೆ ಇಜ್ಜಿ. ದಾದೆ ಮಗಲ. ಅಯ್ಯೋ ಎನ್ನ ಮಗಲ ಚಾಪರ್ನ ಲೋಟೆ ಸಂತದೆ ಕುಜಲ್ ಅಂಚಿನ ಮಗಳು ಮಾತೆರ್ನಿಲ್ಲಲ್ಲ ಜೋಕ್ಲಿ ಇಪ್ಪೇರಪ್ಪ ಅವು ಬೇಲೆ ಮಲ್ಪೊಡ ಇಂದು ಬೇಲೆ ಮಲ್ಪೊಡ ಅಂತ ಕೇನ್ವೇರು ಎಂಕಲ ಇಲ್ಲ ಲೋಡ್ತಿಲ್ಲಲು ದಾಲ ಬೇಲೆ ಮಲ್ಪುಜಲ್ ಜೆಪ್ಪುನಿ ಟಿವಿ ತೂಪುನಿ ಅವೇ ಬೇಲೆ ತೂಲೇಲೇನು ದಾದ ಪನೋಡು ಎನ್ನ ಕಷ್ಟ ಏರೆಗ್ ಪನೋಡು. ಸರಿ ಪದ್ಮ ನಾನೋರ ಕಾಲ್ ಮಲ್ಪೆ ಬಯ್ಯ ಒಂದು ಬತ್ತನತ ಮಸ್ತ್ ಬೇಲೆ ಉಂಡು. ಯಪ್ಪ ಎನ್ನ ಅಮ್ಮನ ದಾದಾಂಡಲ ಮಲ್ತಿಜಿಂದ ಬಾಯಿಡ್ ಬಡಬಡಾ ಪನ್ಪೇರು. ಇತ್ತೆ ತುಂಡ ಆ ಪದ್ಮ ಅಂಟಿಡ ಫೋನ್ ಮಲ್ತದು ಎನ್ನ ಮಗ ದಾಲ ಮಲ್ಪುಜಲ್ ಒಂದು ಚಾಡಿ ಪನ್ಪೇರು ಮಾತೇರ್ನ ಅಮ್ಮನಕ್ಕೆಲ್ಲ ಈತೆ.